ಎನ್ನ ಕವಿತದ ತರೆಬರವು ಅರಿಯಾಪಿಗಲಿಗೆ. ಕೊಡಿ ಕುರಿನ ಕಡೆ ಒರಿನ ಪರತೊಂಜಿತಾರೆ ತೊಡು ಆಂಡು ಮಾಡಡಿக்கு ಪಕ್ಕಾಸು ಸಾಲಿ ಕೋಲ್ರಡ್ಡು ದುನ್ನಂತಿ ತುಂಡೊಂಜಿ ಒರಿದು ಎದೆ ಕೊರುಂಡು ಕಿಟ್ಟಣ್ಣನ ಕೀಸುಲಿಗು ಒಲಿದು ಉರುಟುರುಟು ಮೆಣ್ಕನೆಡು ನಡು ಸಪುರ ಆಂಡು ಕೊಡಪಟ್ಯ ಕುಟ್ಯಣ್ಣನ ಇಲ್ಲದೆಡೆ ಪೂಂಡು ಕಡೆಕಾರ್ದ ಸುತ್ತುಗೂ ಕುಟ್ಟಿ ಕಣೆ ತುಚ್ಚಾದು ಆಂಡು ಅಲಿದಾಂತಿ ಆಣಿಡೆ ನಡುಕಂತದಾಂಡು ಇಲ್ಲ ಜಾಲದ ಬರಿತ ಆ ಮಲ್ಲ ಗುರಿಕುಲಿಗು ಇಲ್ಲ ಜಾಲದ ಬರಿತ ಆ ಮಲ್ಲ ಗುರಿಕುಲಿಗು ಪರುಪಾಡ್ರೆ ಬೈದಿರು ಕುಟ್ಟಿ ಕುಸಲಿರು ಕುರೆ ಕಜವು ನಡೀತದು ಅಂಬಿ ನಡೆ ಪೂಜಿದು ಉರೆ ಕಜವು ಕಡಿತದು ಅಂಬಿ ನಡೆ ಪೂಜಿದು ಪುಡಮಿ ಪೂಜನ ಮಲ್ತು ಸುರುವಾಂಡು ಎಡ್ಪು ನೆಂಪು ಲೆಂಚಿನ ಮೀರು ದಿಂಚಿಗೊರ ತೂನಗ ನೆಂಪು ಲೆಂಚಿನ ಮಿತರದು ಇಂಚಿಗೊರ ತೂನಗ ನುಪ್ಪುಗೊದಗಿನ ಸೊತ್ತುಲೇನ ಪುದರೇತು ಮದತ್ತ ಎದುರುಲ್ಲೆರು ಪಟತೊಲೈ ಕಣ ನೀರ್ದ ಅಜ್ಜಿರು ಎದುರುಲ್ಲೆರು ಪಟತೊಲೈ ಕಣ ನೀರ್ದ ಅಜ್ಜಿರು ಪರಪೋಕು ತೂಪರಿಕೆ ಉರಿದುಂಡೊಂಜಿ ಉಚ್ಚಿರು ಉರಿದುಂಡು ಒಂಜಿ ಉಜ್ಜಿರು ಮಾತೆರೆಗಳ ಸೊಲ್ಮೇಲು.